ಬ್ರಾಹ್ಮಣಾಶ್ರಯ ಗುರಿಂಚಿನ ಸೂರ್ಯನಾರಾಯಣ ದೇವರ ಧರ್ಮವನ್ನು ನಿತ್ಯ ಸ್ವಾಮಿನ ಧರ್ಮ ಮಲ್ಯರಿಗೆ ತಿಪ್ಪುಮೆಪ್ಪನ ಆತರಪತ್ತು ಒಂದು ನಾಗದೇವಿಯರಿ ನಾಗವೆಮ್ಮೆರಂಚಿತು ಒಂದು ಎಲ್ವೆಂಚಿತು ಒಂದು ಧರ್ಮ ಪ್ರಕಾರ ಕಲತ್ತ ಕಂಬೆರೆ ತರಣದಗ್ಗಾದು ಎಂಗಲ ಕುಲದೇವರ ಅಂಜಿನ ತರೆಕಂಡು ಕತ್ತೊಂದು ಬತ್ತಿಂಚಿನ ದೇವರಾಜ ಬಬ್ಬನಂತೂ ಒಂದು ದಾನ್ನ ಪೊಟ್ಟು ಧರ್ಮ ಪ್ರಕಾರ ಬಂದ್ಕೊಟ್ಟು ಕೈಲಾಸ ಮಂಡಲಡು ಧರ್ಮ ಪ್ರಕಾರ ಈಶ್ವರ ದೇವರ ಪಾರ್ವತಿ ಕುಂಚಿನ ಕಾಲೋಡು ಧರ್ಮ ಪ್ರಕಾರ ಬಂದ್ಬರ್ತಿ ಈಶ್ವರ ದೇವರ ಚಿಂತಾ ನಡುಬುಂಚಿನ ಕಾಲೋಡು ಅಪ್ಪೆ ಪಾರ್ವತಿ ಮೋನೆಗದು ಪೇರು ದಾನೆ ಮದುವೆ ಧರ್ಮ ಪ್ರಕಾರ ಬಂದ್ಬರ್ತಿ ಇಂಥದ್ದು ನೋಟ್ಟೀರು ಧರ್ಮ ಪ್ರಕಾರ ತಾನ ಬಂದ್ಬಿಡ್ತು ಮನಸ್ಥಾನ ಆತಿನ ಬರ್ಪೆ ತೀರ್ಮಾನ ಪ್ರಕಾರ ತಾನೋಡು ಅಪ್ಪೆ ಪಾರ್ವತಿ ಈಶ್ವರ ಬಂದ ಪೇರು ಧರ್ಮ ಪ್ರಕಾರ ಕಾಡದೇರಂದ ಧರ್ಮ ಪ್ರಕಾರ ಬೊಂಟೆದರಂದ ಕಾಲ ಕರೀನ್ ಬರ್ಪೆ ತೀರ್ಮಾನ ಪ್ರಕಾರ ಆ ಬರ್ತಕ್ಕೆ ಈಶ್ವರ ದೇವರ ಧರ್ಮ ಪ್ರಕಾರ ಬಂದ್ಬರ್ತ ಅಪ್ಪೆ ಪಾರ್ವತಿ ಬಂದ ಪೇರು ಈರು ಬೊಂಟೆದೇವರಿಂಚಿನ ಕಾಲೋಡು ಧರ್ಮ ಪ್ರಕಾರ ಯಾನಲ್ಲ ಈರ್ನೊಟ್ಟಿಗೆ ಬರ್ಪೆ ಬಂದ್ಪೆ ಅಟ್ಟ ಕಟ್ಟುವೇರು ಛಲ ಬರ್ತೀರು ತನ್ನ ಬರ್ತಪ್ಪೆ ಧರ್ಮ ಪ್ರಕಾರ ಪಾರ್ವತಿ ಈಶ್ವರ ದೇವೇರಲ್ಲ ಧರ್ಮ ಪ್ರಕಾರ ಬಂಜಿ ಬರ್ತರು ಬೊಂಟೆದ ಬೆಂಚಿನ ಕಾಲೋಡು ಧರ್ಮ ಪ್ರಕಾರ ಬೊಂಟೆ ದೇವೇರಿಂಚಿನ ಕಾಲೋಡು ಧರ್ಮ ಪ್ರಕಾರ ಬಂಜಿ ಬರ್ತು ಏಳು ಪುದ್ದೇಲು ಹಿಡಿದು ಬಂಜಿ ಪುದ್ದೇಲು ಹಿಡಿದು ಧರ್ಮ ಪ್ರಕಾರ ಪಂಜಿದ ಕುರಳ ಕುಂಚಿನ ಕಾಲ ದೊನ್ನ ಬರ್ತಾ ಬರ್ತು ಧರ್ಮ ಪ್ರಕಾರ ಅಪ್ಪೆನ್ನ ಸರಂಗ ಬತ್ತು ಪೂರಿಂಚಿನ ಕಾಲೋಡು ಧರ್ಮ ಪ್ರಕಾರ ಪಂಜಿದ ಪೊರಳು ತುಪ್ಪೇರು ಧರ್ಮ ಪ್ರಕಾರ ಇದ್ದ ಬರ್ತು ಧರ್ಮ ಪ್ರಕಾರ ಮುತ್ತ ಗೊರ್ಪೇರು ನಂಜಿ ಬಂಜಿ ಬರ್ತು ಕುರ್ಲೇನು ಧರ್ಮ ಪ್ರಕಾರ ಕೈಲಾಸ ಕೊರಣ ತಾಂಗೋಡು ಬಂದ್ಪೇರು ಧರ್ಮ ಪ್ರಕಾರ ಬಂಜಿ ಬರ್ತಾ ಬರ್ತು ಧರ್ಮ ಪ್ರಕಾರ ಅಪ್ಪೆ ಪಾರ್ವತಿ ಪೊರಳು ತುಪ್ಪೇರು ಪೊರಳು ತಾಂಗೋರು ಧರ್ಮ ಪ್ರಕಾರ ಬಂಜಿ ಬರ್ತುಡು
ಪವಿತ್ರ ಅಂತ್ಯ ತಲಟು ಕೈಲಾಸರ ಧರ್ಮ ಪ್ರಕಾರ ಮುಂಜಿ ಬರ್ತ ಮಡ್ಡಿ ಕೈಲತ್ತು ಕೊರ್ಪೇರು ಧರ್ಮ ಪ್ರಕಾರ ಮುಂಜಿ ಬರ್ತ ಮರಾಯಿಡು ಮುಂಜಿ ಬರ್ತ ಪೇರೆಂದು ಕೊರ್ಪೇರು ಪೊನುಡೂರು ತಾಂಕೊಂಚಿನ ಕಾಲೋಡು ಧರ್ಮ ಪ್ರಕಾರ ಕೆಂದ ತಾರದ ಪಾಂದವನು ತಪ್ಪೇರು ದಾನ ಬರ್ತಿ ಇರ್ನ ಮುಂಜಿ ಬರ್ತ ಧರ್ಮ ಪ್ರಕಾರ ಮುಂಜಿ ಬರ್ತ ಕಾಲೋಡು ಕಟ್ಟುಂಚಿನ ಕಾಲೋಡು ಧರ್ಮ ಪ್ರಕಾರ ಪರ್ತುಡು ಧರ್ಮತ್ತಿನ ಜಾಗಡಿ ಬಿಣ್ಣತ್ತಿನ ತಲಟು ಕೈಲಾಸೋಡು ದೇವರ ಧರ್ಮ ಪ್ರಕಾರ ಮುಂಜಿ ಬರ್ತು ಬರ್ಪಿಂಚಿನ ದೂರು ಧರ್ಮ ಪ್ರಕಾರ ಮುಂಜಿ ಬರ್ತು ಪಂಜೇದ ಕುರ್ಲೆಗ ಮೂಗು ನಡಿಪಿಂಚಿನ ಕಾಲ ಧರ್ಮ ಪ್ರಕಾರ ಕೈ ಪಾಯಾಪಿನ ಸಂದರ್ಭಡು ಧರ್ಮ ಪ್ರಕಾರ ರಸುಲ್ಲ ದೂರು ಬರ್ಪುಣೀಶ್ವರ ದೇವರಿಗೆ ಇರ ಪಂಜಿ ಧರ್ಮ ಪ್ರಕಾರ ಮಂಜಿ ಬರ್ತು ನಡುವರ್ದು ನಡೆದಿಂದು ಬತ್ತನು ಬರೆಯರ್ದು ಬೆರೆದಿಂದು ಬಪ್ಪಿಂಚಿನ ಕಾಲೋಡು ಅಂಚತ್ತಿನೀಶ್ವರ ದೇವರಿಗೆ ಕೋಪ ಬರ್ಪುಂಡು ಎಲ್ಲೆಂಡು ಬಡುಪೇರು ಎರಡು ಮಂಜಿ ಬರ್ತು ಬಲತ್ತ ಗುರು ಧರ್ಮ ಪ್ರಕಾರ ಮಂಚ ಅಲ್ಲೆಗೂ ಬರಿಚಿನ ಕಾಲೋಡು ಅಪ್ಪೆ ಪಾರ್ವತಿ ಬರ್ಪೇರು ಕನ್ನಡ ಕಡೆ ದುಃಖ ತೆಪ್ಪೇರು ಎಲ್ಲ ಬಾಲೆಡಿಗೆ ಇತ್ತಾರ ಮನ್ಪೇರು ಆ ಬರ್ತು ಧರ್ಮ ಪ್ರಕಾರ ಈಶ್ವರ ದೇವರ ಮನ್ಪೇರು ಅಂಚಿತ್ತಿನ ಪಾರ್ವತಿ ನಮ್ಮ ಧರ್ಮ ಪ್ರಕಾರ ರಸುಲ್ಲ ದೂರು ಬೈದು ಬಪ್ಪಿ ತೀರ್ಮಾನ ಪ್ರಕಾರ ಅಪ್ಪೆ ಪಾರ್ವತಿ ಮೇಯ್ತ ಕುರಿಯಕ ಮೀಪುಜೇರು ಬಂಜಿತ ಬಡಾವುಗ ತಿರುಮಾತಿಯ ಕಾಲೋಡು ಧರ್ಮ ಪ್ರಕಾರ ಮಂಜಿ ಬರ್ತನ್ನ ಬಾಲೆಗೆ ಮತ್ತೆ ಕೊರ್ಲೆ ಬನ್ಪೇರು ಆ ಬರ್ತು ಈಶ್ವರ ದೇವರ ಪಾರ್ವತಿನ ಮನೆಗೆ ತುಪ್ಪೇರು ಧರ್ಮ ಪ್ರಕಾರ ಮಂಜಿ ಬರ್ತೀರಕ ಮತ್ತೆ ಕೊರ್ಪಿಂಚಿನ ಸಂದರ್ಭಡು ಬರ್ತುಗೋ ದಿಗೀಶ್ವರ ದೇವರ ಧರ್ಮ ಪ್ರಕಾರ ಮತ್ತೆ ಕೊರಿಂತಿನಲ್ಲ ಅಲ್ಲ ಜಪತ್ತ ಮಾಲೆಗೆ ಕೈ ಕೊರ್ಪಿಂಚಿನ ಸಂದರ್ಭ ಅಂಚಿತ್ತಿನ ಜಪತ್ತ ಮರಳಿ ಕೈ ಕೊರ್ಪಿಂಚಿನ ಸಪುರ್ತುಡು ನಿತ್ತಿನ ಪಂಜೆಯಲ್ಲಿ ಕೈಲಾಸೋಡು ಆಲೇರವಲ್ಲಿ ಬನ್ಪೇರು ಭೂಮಂಡಲೋಕ ಧರ್ಮ ಪ್ರಕಾರ ಚಪ್ಪಳ ತಪ್ಪೆ ರಾಬಿಡ್ತೆ ಧರ್ಮ ಪ್ರಕಾರ ಮಂಜಿ ಬರ್ತು ಪಟ್ಟು ಕತ್ತು ಬೆಳಗ್ಗೆ ಕಲ್ಲು ಮಾಡಿದಲ್ಲಿ ಪತ್ತು ಬರಲಿ ಪಾಡಂದು ಆಗ ಮಗ ಪಂಚಾಬರಡು ಸ್ವೀಕಾರ ಮಲ್ಪಾದು ಧರ್ಮ ಪ್ರಕಾರ ಬುಡ ಕುಟುಂಬದ ಅಧಿಕಾರ ಬಡಪಾರು ಅಣ್ಣದಾನ ಪಟ್ಟಾರು ಬಿಡ್ತೀನಿ ಬಡವರು ವಾರಾಣಿ ಕಾಲದ ಮಣ್ಣ ವಾರಾಣಿ ಕಾಲದ ಇವನ ಎಕ್ಕೋರ್ದ ಮಣ್ಣಡು ಆಕಾಶ